ಪ್ರೋಗ್ರಾಮ್ ಅರ್ಜುನ್ ಕಾಪಿಕಾಡ್ ಹೋಗಿದ್ದರು. ಬಚ್ಚರದ ನಿಂಚ mind fresh up. Mind fresh up. ಜಾಗಿಟ್ಟಿನ mind fresh up. ಜೋರ್ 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 ನಂಬರ್ ಯಕ್ಷಗಾನೋಡು ಏರ್ಲ ಮಲ್ಲೆಲಜ್ಜಿ ಏರ್ಲ ಎಲ್ಲೆಲಜ್ಜಿ ಮಾತಲ ಒಂಜೆ ಯಕ್ಷಗಾನ ಮಂಡ ಒಂಜಿ ಯಕ್ಷಗಾನ ಮಲ್ಲ ಇಟ್ಟು ಮಾತ ಕಲಾವಿದೆ. ಬಲ್ಪಾಂಡ್ ಬಾರಿ ಶೋಕದ ನೇಚರ್. ಮಾತೆರೆಗಳ ಗುಡ್ ಮಾರ್ನಿಂಗ್. ಎಂಕ್ ಬಾರಿ ಶೋಕದ ನಿದ್ರೆ ಟ್ರೈನ್ ಆಲ್ಮೋಸ್ಟ್ ಇತ್ತೆ ಸಂಗಮೇಶ್ವರ್ ಸಂಗಮೇಶ್ವರದ ಅಲ್ಪಲ್ಲ ನಲ್ಲ ಫೈರ್ ಉಂಡು. ಈ 60% ಸಾದಿ ಬತ್ತ ಅಂತ ತೋಜುಡು ತೂಕ ಏರ್ ಮತ್ತೆ ದಾದ ಮತ್ತೆ ಮಲ್ತೊಂದುಲ್ಲೇರಂದು. ಬಿಗ್ ಬಾಸ್ ಸಮಯ 5:55. ಇಲ್ಲಿ ಸುಂದರಣ್ಣ ಮತ್ತು ಸುದೇಶಣ್ಣ ಭಾರಿ ಚರ್ಚೆಯಲ್ಲಿದ್ದಾರೆ. ಇಷ್ಟೊತ್ತಿಗೆ ಇವರು ಭಾಗವತರು ಎದ್ದಿದ್ದಾರೆ. ಇಲ್ಲಿ ಪ್ರಕಾಶಣ್ಣನಿಗೆ ಗಟ್ಟಿ ನಿದ್ರೆ ಬೇರೆ. ಎಲ್ಲರಿಗೆ ಗಟ್ಟಿ ನಿದ್ರೆ, ಯಾರು ಹೇಳಲಿಲ್ಲ. ಈ ಕಡೆಯಲ್ಲಿ ಸ್ವಲ್ಪ ತಾಳಮದ್ದಲೆ ಆಗ್ತಾ ಉಂಟು. ನಿಗಲ್ ಜಪ್ಪು ಜನ ಮಾರ್ರೆ ಏತು ಬರ್ತರು ತಾಳ ಮೊದಲೇ ಅವನುಂಡು ನಿದ್ರೆ ಆರ್ಪಿಜ ಟೆನ್ಷನ್ ವಸಂತ 200 ಕಿಲೋಮೀಟರ್ ಮಾತ್ರ ಅಣ್ಣ. ಇನ್ನು ನನ್ನ 150 ಕಿಲೋಮೀಟರ್ ಟ್ರೈನ್ ಉಂಟು. 650 ಐವನೇ ನೂರು ಕುರಿ. ಎಂತ ಬೇಗ ಎತ್ತುವ ಸುಂದರಣ್ಣ? ನಾನು ಅಂತೆ ಅಂಚಿ ಅಂಚಿಗೆ ಡೌನ್ಗೆ ಅಂಚಿಗೆ ಮುಟ್ಟ ನನ್ನ ಮುಕ್ತ ತಕ್ಕ ತಕ್ಕ ನಾನು ಒಂಜಿ ಟರ್ನ್ ಅಂಡ ಸೀದಾ ಬಾಂಬೆಗ ಒಂಜಿ ನನ್ನ ಅಡಿವಿಡಿ ಮಲ್ಕೊಡ್ತಿ ಟ್ರೈನ್ the ಕೊಡಿ ಎತ್ತುತ್ತದೆ ಬಾಂಬೆಗೆ ಎತ್ತುತ್ತದೆ. ನಮ್ಮನ್ನು ಹೋಗಿ ಮಾತ್ರ ಹೋಗಿ ಟ್ರೈನ್ ಕೊಡಿ ಎತ್ತುತ್ತೆ ನಿಮಗೆ ಎಂಕಲ ಹೋಗಿ ಮಾತ್ರ ಎತ್ತಾರಪ್ಪ. ಮಾತೆರ್ಲ ಮಾತೆರ್ಲ ಚಾಕ್ ಕಾಪುಡಿ ಯಾಕಡೆ ಗಡಿ ಗಡಿ ಬೈದೆ ಇತ್ತೆ ಬರ್ರೆಗೆ ಮಲ್ಲಿಗಟ್ಟೆ ಸ್ಟಾಪ್ ಉಂಡಿಗೆ ಚಾ ಬರ್ರೆ. ಫೈನಲಿ ಚಾ ಬತ್ತನ ಕಾತು ಕಾತದೆ ಎಮ್ ಆರ್ ಎಕ್ ಎಂಜುಂಡು ಚಾ ಎಡ್ಡುಂಡ ಎಡ್ಡುಂಡು ಸಕ್ಕರೆ ಬೆಲ್ಲ ಸಕ್ಕರೆ ಬೆಲ್ಲ ಸಕ್ಕರೆ ಜಾಸ್ತಿ ಆಯ್ತು ಅದೇ ಬೆಲ್ಲ ಸಕ್ಕರೆ ಬೆಲ್ಲ ಮಾಡಿ ಪಾಯಸ ಪಾಯಸ ಹೌದಾ ಹೌದಾ ಪುಗೆ ನಾವು ಆನೆ ವೀಡಿಯೋ ಕಾದು ಕಾದು ತಿತ್ತೆ ವಡಪಾವ್ ಬೈದಂಡೆ. ವಡಪಾವ್ ಎಂತ ತಿನ್ಪಣಿ? ವಡಪಾವು ಪಾಪದಕಲ್ಲ ತಿನ್ನಿ ಮಲ್ಲಕಲ್ಲ ಮಸಾಲೆ ದೋಸೆ ತಿನ್ನೋದ್ರೆ ನಿಗಲಿಗೆ ದೂರ. ಅದು ನಿಜವಾದ ನಮ್ಮ ಇಂಚ ಬಂದಾಗ ನಾವು ಕೊಂಚ ಚೀಪ್ ಆ್ಯಂಡ್ ಬೆಸ್ಟ್ ವಡಪಾವೇ ಈ ಇಂಚ ಟೂರ್ಗೆ ಮಾತ್ರ ಬಂದಾಗ ವಡಪಾವ್ ತಿನ್ನೋದಾ? ವಡಪಾವು ಬೊಂಬೈ ಬೊಂಬೈ ಯಕ್ಷಗಾನ ಡಿ ಮನೋಜ್ ಕುಮಾರ್ ಬ್ಯಾಚ್ಗೆ ಎಡ್ಡುಂಡ ವಡಪಾವ್ ಇಂಜಿ ಬಣ್ಣ ನಿಜವಾದ ಬೆಸ್ಟ್ ಫುಡ್ ಇಂದುವೆ ಮಾತಾ ಚಾವತ್ ವಡಪಾವ್ ಬರ್ತದೆ ದೇತೊಂದು ಜರ ಇಡ್ಲಿ ಬರೋಣ ಇಡ್ಲಿ ಬರೋಣ. ಹಾಂ ವಡಪಾವ್ ವಡಪಾವ್ ದೇತೊಂದು ಜರ ನೆಕ್ಸ್ಟ್ ಮೂಲು ಮೇರೆ ಮಿತ್ರ ಜೈದೇರು ದಾನೆ ಚಪ್ಪೆ ದಾನೆ ಚಪ್ಪೆ ತಿಂಡ್ರೆ ಬೈಚ ವಡಪಾವ್ ಬತ್ತನಾಗ ತಿನ್ನಿದಾನ ಒಂಜಂಜು ವಡಪಾವ್ ತಿಂಜೇರು ಮಾರ್ರೆ ಕೂಡ ತಿಂಡ್ರೆ ಎಂಕಲ ತಾನಾಗ ಮುಟ್ಟಾಯ ಮಾತ ಬ್ಯಾಗ್ ಮಾತ ಪ್ಯಾಕ್ ಮಾಡ್ತದ್ದು ಮಾತ ಬ್ಯಾಗ್ ಮಾತ ಸೆಟ್ ಮಾತ ರೆಡಿ ಮಂದಿ ಇತ್ತೇರಿ ಮಾತ ಬ್ಯಾಗ್ ಬ್ಯಾಗ್ ಮಾತ ಜಾಗ್ರತೆ. ಊರು ಬರ್ಪ ನಾಲ್ಕೈದು ದಿನ ಬಾರಿ ಖುಷಿ ಆಂಡ್ ಮಗುಲಡಿಗೆ ಮಾತ ಪದ್ಧತಿ ಯಾಕಂದ್ರೆ ಮಲ್ಲ ಕಲ ಅದೇ ಮಲ್ಲಾದಿಗೆ ದಾರ ದೈಪ ಬಾರಿ ಖುಷಿ ಪಾತಾರೆ ಎಂಕ್ಲೆ ಮಸ್ತ್ ಖುಷಿ ಆಗುದು ತುಂಬಿದ ಕೂಡ ತುಳುಕುದಿಲ್ಲ ಅಂತಾರದೆ ಯಕ್ಷಗಾನೋಡು ಏರ್ಲ ಮಲ್ಲೆಲ್ಲ ಇಜ್ಜಿ ಏರ್ಲ ಎಲ್ಲೆಲ್ಲ ಇಜ್ಜಿ ಮಾತಲ್ಲ ಒಂಜೆ ಯಕ್ಷಗಾನ ಬಂಡ ಒಂಜಿ ಯಕ್ಷಗಾನ ಮಲ್ಲ ಇಟ್ಟು ಮಾತ ಕಲಾವಿದೆ ಮೂಲು ನಮ್ಮ ಕುಡಂಜಿ ದಿಗಿನ ವೀರ ಶಿವಾನಂದ್ ಶೆಟ್ಟಿ ಪೆರ್ಲ ಬಾಂಬೆ ಎತ್ತೊಂದುಲ್ಲ ನನ್ನ ಜಂಪರೆ ಬ್ಯಾಗ್ ಒಂದಿರ್ಲ ಬ್ಯಾಗ್ ಬ್ಯಾಗ್ ಅಲ್ಲ ಮೇರ್ದಲ್ಲಿ ಏನು ಬರ್ತಿದ್ದಾರ ಬರ್ಪೆ ಬರ್ಪೆ ನಲ್ಲ ಒಂತೆ ಪಡ್ತುಂಡತಿ ನಿಗಲ್ ಮೂಲೆ ಅಗ್ಲೊಳ್ಳೆ ಅಣ್ಣ ಚೂರು ದೂರ ಉಂಡು ಬಾಗಿಲು ದಾದ ಅಂದ್ಬಿಡಿ ಥಾಣೆ ಬತ್ತನ ಎಂಟು ಮೂರು ಜಪ್ಪಾರೆ ಥಾಣೆ ಮುಂಬೈ ಥಾಣೆ ರೈಲ್ ಸ್ಟೇಷನ್ ಉಲ್ಲ ಇತ್ತ ಜಪ್ಪನೆ ಮಾತೆಲ್ಲ ಟ್ರೈನ್ ಹಿಡಿದು ಹೌದು ಮಾತೆಲ್ಲ ಬ್ಯಾಗ್ ಬತ್ತಂದೇರು ನಿಮ್ಮ ನಿಮ್ಮ ಬ್ಯಾಗ್ ಜಾಗ್ರತೆ ಮಾಡಿ ಮಾತ ಬ್ಯಾಗ್ ಮಾತ ಲಗೇಜ್ ಮಾತ ದೀತೇರು ಮೂಲು ಅಂದ ನಾನೇ ಬಾಕಿ ಆಯ್ತೀನಿ ಮಾತಾ ಗಾಡಿ ಬರ್ಕೊಂಡಿದೆ ಗಾಡಿ ಬರ್ಪುಂಡ ಇಡೇಗೆ ಪ್ಲಾಟ್ಫಾರ್ಮ್ಗೂ ರೂಮ್ ಮಾಡ್ತೀನಿ ಅಂದ 3 ಗಂಟೆಗೆ ಯಕ್ಷಗಾನ ಸ್ಟಾರ್ಟ್ ಇದೆ ಅಕಲಂಚಿ పోయింది మొదలు పోయినత్తడు నెట్టను నెట్టను కడపరా భలే రప్ప కడపలే భలే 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 ಬಿದಾಯ್ ಮಾತಾಡಲ ಬಲೆ ಅಕಲು ಅಲ್ಲಿ ಅಲ್ಲೇ ಅವನು ಮೂರು ಮಾತ ತೀತಾರೆ ಮೆಟೀರಿಯಲ್ ಮಾತ ಮಾತಾಡಲ ಬತ್ತಾರೆ ಬತ್ತಾರ ನಿಗ್ಲೆ ನೆಟ್ಟೆ ಮುಟ್ಟಾತ ಅವಳೆ ಮುಟ್ಟಾನ ಟ್ರ್ಯಾಕ್ ಅಟ್ಟ ಕಡಪೋಡತ್ತ ಓಳೆ ಬಿಟ್ಟು ಅಂದು ಬಿತ್ತೋಳೆ ಎಂಕ್ಲ ಸೀದಾ ಮಾರ್ಕ ಬೊಂಬೈ ಬರ್ತಾರಲ್ಲ ಎಂಕ್ಲ ಸೀದಾ ಮಾರ್ಕ ರಾಜ ಮಾರ್ಕೊಂಡು ಬರ್ತಾರೆ ಇಂಚಿನ ಸ್ವಾಗತ ಗೊತ್ತ ಫ್ಲವರ್ ಬೊಕ್ಕೆ ಮಾತ ಕೊಡಿಯಲ್ಲ अब मंगलोर वाला है अच्छा है ಬಾರಿ ಅಂದ ಅಮ್ಮನ ಪ್ರಮಾಣ ಪ್ರಕಾಶ್ ಜೊತೆ ನಾನು 800 ಸದಸ್ಯ ಜೊತೆ ನಾನು ಎಲ್ಲ ಜಗ್ಗಣ್ಣನ ಜೊತೆ ನಾನು ಬ್ಯಾಗ್ ಜೊತೆ ನಾನು ಮಾತಾ ಗಾಡಿ ಬಾಡಿಯರು ಇತ್ತೆ ಇಡಮುಟ್ಟ ಬತ್ತದ ಪಾಪ ಸುಂದರಣ್ಣ ಒಂಜಿ ಸಮಸ್ಯೆ ಆತನ ದಾದ ಸುಂದರಣ್ಣ ದಾದ ನಮ್ಮ ಲ್ಯಾಂಡ್ ಆತ ಮೂಲಿತೆ ಗಾಡಿ ಏರ್ಪೋರ್ಟ್ ದಾಲ ಸ್ಕಾರ್ಪಿಯೋ ಬರ್ಕೊಂಡು ಬಂತೇರು ಇನ್ನೋದಾಕಲು ಏ ರಜ್ಜೇರು ಅಂಡ ಮುಲ್ಪ ಬತ್ತು ಇಂಚ ಒಂಜಿ ಎಂಕ್ಲು ಇಂಚಿನ ಅಂಡ ಅವಲ್ಲ ರಿಕ್ಷಾಲ ಒಂದು ಏರ್ ನಾನು ಅದಾನ हेलो मेरा बुक आना चाहिए जोर से आपका भी आता है वो तो आना चाहिए खलक में है यूट्यूब पे आता है यूट्यूब में हाँ नाम लिखने का कोहली नंबर 1 हाँ कोहली नंबर 1 लिखने का नंबर 1 जोर जोर कोहली नंबर 1 तो अभी तो बच्चन बहुत अच्छा गाता है हाँ बहुत अच्छा गाता है क्या भीमशंकर चौकडुल्ला भीमशंकर चौकಡು ಮೂಲು ಆ ಗಾಡಿ ಬರ್ತದೆ ನೆಟ್ ಇತ್ತ ಮೆಟೀರಿಯಲ್ ಪಾಡೋಡು ದಾದಾ ನಮ್ಮನೆ ಬಾಕಿಲ್ ನೇಲ್ವ ಮಾರೆ ದಾದಾ ಆತಂದು मनोरन्ना बाकिल ओपन नहीं है मनोरन्ना बाकिल ओपन नहीं है ಆತೆ ಗಾಡಿಗೆ ಲೋಡ್ ಮಂತದ್ದು ಪೋಂದಿಲ್ಲ ಮಾತಾ ಮೂಲು ಇಡಬತ್ತಿ ಎತ್ತದ ನಾನು ಅವಳು ಆಲ್ಡ್ ಪ್ರೋಗ್ರಾಮ್ ಅವನು ನೆಗ್ಲೆ ರಡ್ಡ ಅಂತ ಬೊಕ್ಕ ತಿಕ್ಕು ಟೈರ್ ಚೂರು ಗಾಳಿ ಕಮ್ಮಿ ಇತ್ತು ಅಂಚ ಬಣ್ಣ ಚೂರು ಬಂಗಾಡು ಮೂಲ್ತುಲೆ ಮೊಗಲೇ ಗಾಡಿ ಅದು ಜಪ್ಪರ್ನೆ ಮನಸ್ಸಿಜ್ಜಿ ಫೈನಲಿ ವನಸ್ಪತ್ತುಂಡು ವನಸ್ಪತ್ತುಂಡು ಎಂಕ್ ಉಣೊಂದುಲ್ಲ ಜಗನ್ನೆಲ್ಲೇರಿ ಎಂಜಾನ್ ಒಣ ಸರ್ ಸೂಪರ್ ಬಡವದ ನಿಧಿ ಲೆಕ್ಕ ಮಾ ಚೂರ್ಲ ಬುಡ್ತಿಜಾರು ಚಿಕನ್ ಚಿಲ್ಲಿ ನ ಎಲ್ಲು ಮಾತದಾದ ಅಂತಾರೆ ಎಲು ಬಾಯ್ಲರ್ ಐತೆ ಬಾಯ್ಲರಾ ಗೆರ ಸಾಧಾರಣ ಪೂರ ಮುಟ್ಟಿ ಕಬಾಬ್ ಕಬಾಬ್ ಬರೋದು ನಾನಾ ಕೂಡ ಕಬಾಬ್ ಬರೋದು ಮಾತಾ ವೆಜ್ ವೆಜ್ ನೀ ಬಾಯ್ಲರ್ ಸಂಜಿನ ಮೂಲು ಗೋಬಿಲ ಶೋಕಾದನ ಅಡಿ ಅಡಿ ಅಡುಗೆ ಲಾಯಕ ಹೈ ಮಾತಾಡಗಳ ನಮಸ್ಕಾರ ಗುರ್ತೇಕಣದ ಇಂದು ಇಡೆ ಬತ್ತಿ ఒక ಚೂರು ರಾಮಸ ರಾಮಸಾರ ಅಂಡು ಅಂಚ ವೀಡಿಯೋ ಮಲ್ಪ ರಾತಿಜಿ ಒಂಜಿ ವೇಷ ಪೋದು ಬತ್ತನ ಆಲ್ರೆಡಿ ಒಂಜಿ ವೇಷ ಪೋದು ಬತ್ತನ ಆಲ್ರೆಡಿ ಇಂದು ರಡ್ನೇ ವೇಷ ಬೇಚ ಮಾರಕಲೆ ಮೂಲು ಮಾತ ಒಲ್ಲೇರು ಇಂದು ಎಕಡಿತ್ತೇರು ಸಂಜಯ್ ಬಜಾಲ್ ಆಮೇಟ್ ಅರುಣ್ ಕೋಟ್ಯಾನ್ ఒక ಎರ್ನಾಲ ಒಂಜಿ ವೇಷ ಆತಂಡಿ ಪ್ರದೀಪ್ ವಾಮಂಜೂರು ಚೌಕಿ ನಮ್ಮ ತುಲೆ ಮಾತಾಡಲ ಒಲ್ಲೇರು ಮಾತಾಡಲ ವೇಷಡ್ ಒಲ್ಲೇರು ಆ್ಯಕ್ಚುಲಿ ಅರ್ಧ ಆಟ ಮುಗೀನಿ ಎಂಕ ಬತ್ತದ ಟೈಮ್ ದಿಕ್ಕಿಜಿ ಮಸ್ತ್ ಅರ್ಜೆಂಟ್ ಅರ್ಜೆಂಟ್ ಆಡು ಇಲ್ಲಿ ಅಶ್ವತ್ಥಾಚಾರ್ಯ ಇದ್ದಾರೆ ಒಲ್ಯದ ಭಾಗವತರು ಸಭಾ ಕಾರ್ಯಕ್ರಮವನ್ನು ಮಂಜೂರು ಕೊಡ್ತೀವಿ. ಸ್ವಾಗತ ಮಹಿಳಾ ವಿಭಾಗದ ಗುರುಕಾರ್ತಿ ಕಲಾ ಪೋಷಕಿ ನಮ್ಮ ಶಿವಾನಂದಣ್ಣ ಒಮ್ಮೆ ಹೋಗಿ ಬಂದರು ರಂಗಸ್ಥಳಕ್ಕೆ. ಇನ್ನು ಇನ್ನು ಲಾಸ್ಟಿಗ ಚಾಬಾರ್ಯಾರ ಇಲ್ಲಿ ಪೆರ್ಲ ಜಗ್ಗಣ್ಣ ಇದ್ದಾರೆ, ಒಮ್ಮೆ ಹೋಗಿ ಬಂದರು ವೇಷ. ಚಂದ್ರವರ್ಮ ಇಮೇಟ್ ಸರಪಾಡಿ ಅಶೋಕ್ ಶೆಟ್ಟರು ಮೂಲೊಂಜಿ ಯಕ್ಷಕಲಾಭಿಮಾನಿಗಳು ಮಕ್ಕಳ ಜೊತೆ ಅಡ್ಡೆ ಉಂಟು ಅರ್ಜ ಅಂತ ತುಲೆಗೆ ಸಾರಿ ಮಾತ ಮೋನೆ ಸಾರಿ ವೈಟ್ ಚೂರು ವೈಟ್. ಇಲ್ಲಿ ಅಶ್ವತ್ಥಾಚಾರ್ಯ ಇದ್ದಾರೆ, ಆಗ ಅವರು ಬಿಸಿ ಇದ್ರು. ಇಲ್ಲಿ ನಿತ್ಯಾನಂದ ಅರಳಿದ್ದಾರೆ, ಇವರು ವೇಷ ಮಾಡ್ತಾ ಇದ್ದಾರೆ ಸಣ್ಣ ನಾಗ. ಎಂಗ್ಲ ಪ್ರೋಗ್ರಾಮ್ ಅರ್ಜುನ್ ಕಾಪಿ ಕಾಡು ಬೈದರು. ಕೊರ್ಲಕಂಠದ ಗೌರವವು ನಮ್ಮ ಜೋರದ ಚಪ್ಪಾಳೆ ಮೂರು. ಈ ಚಪ್ಪಾಳೆದ ಆಶೀರ್ವಾದದ ಶ್ರೇಷ್ಠ ತುಳು ಇತಿಹಾಸವನ್ನು ಬಾರಿ ಪುದರ್ ಬರಡು ನನ್ನ ಕೀರ್ತಿ ಸಂಪಾದನೆ ಮಾಡ್ಕೊಂಡು. ಜಗಣ್ಣ ಎಂತ ಮಾಡುದು? ನಾನು ಒಂದು ಎಲೆ ಅಡಿಕೆ ತಿನ್ನುವ ಸಮಾರಂಭದಲ್ಲಿದ್ದೇನೆ. ಒಂದು ಎಲೆ ಅಡಿಕೆ ಹಾಕಿದ್ರೆ ಮತ್ತೆ ಉಲ್ಲಾಸ ಆಗ್ತದೆ. ಉಲ್ಲಾಸ, ಅದು ಕಿಕ್ ಆಗ್ತದೆ, ಮೈಂಡ್ ಫ್ರೆಶ್ ಆಗ್ತದೆ, ಸಂಭಾಷಣೆ ನೆನಪಾಗ್ತದೆ. ಇಲ್ಲದಿದ್ರೆ ಅದು ನಮಗೆ ಏನಾಗ್ತದೆ ಅಂದ್ರೆ ತಲೆ ತಲೆ ಒಂದು ಬಡ್ಡು ಬಡ್ಡು ಆಗ್ತದೆ. ಗೊತ್ತಾಯ್ತಲ್ಲ ಎಲ್ರಿಗೆ, ಎಲೆ ಅಡಿಕೆ ಹಾಕಿದ್ರೆ ಸ್ವಲ್ಪ ಮೈಂಡ್ ಫ್ರೆಶ್ ಆಗ್ತದೆ. ಅದು ಫಾರಿನರ್ಸ್ ಎಲ್ಲ ಒಂದು ಚಹಾ ಕುಡಿಯುವಾಗ ಒಂದು 10 ಸಿಗರೇಟ್ ಎಲ್ಲ ಸೇರ್ತಾರೆ, ಅದು ತಲೆ ಕೆಲಸ ಮಾಡಲಿಕ್ಕೆ. ನಮಗೆ ಅಷ್ಟೆಲ್ಲ ಇಲ್ಲ, ನಾವು ಒಂದು ಎಲೆ ಅಡಿಕೆ ಹಾಕಿದ್ರೆ 10 ಸಿಗರೇಟ್ ಸೇರಿದಾಗೆ. Mind fresh up, mind fresh up, ಜಾಗಿಟ್ಟಿನ mind fresh up ಹೆಚ್ಚಿನ ಮಂಡೆ ಹೆಚ್ಚಪ್ಪ. ಭಾಗವತರು ಬಿಜಿ ಶೆಟ್ರು ಆರ್ ನಾನಾ ಕುಲ್ಲೋಡು ಬಂದೆ. ಅಶ್ವತ್ಥಾಚಾರ್ಯ ನಮ್ಮ ಸರಪಾಡಿ ಸರ್ಪೆ ಸರಪಾಡಿ ಅಶೋಕ್ ಶೆಟ್ರು ಉಳ್ಳೇರಿ ಇಡೀ ಕೀರ್ತಿನ ಪಾತ್ರರ್ನ ತುಲೆ ಸುದಾಸ್ ಆಚಾರ್ಯ ಕಾವರು ಉಳ್ಳೇರಿ. ರಡ್ಡು ವೇಷ ಉಂಡು, ಇನ್ನು ಮೂಜಿನ ವೇಷ ಶಂಕರ ಪೂಜಾರಿ. ಎಂಕ್ ಬೇಜಾರ್ದಾದ ಬಂಡ ಎರಡು ತುಂಬ ಸುಂದರಣ್ಣ ವೇಷ ಮುಗಿಲು. ನಂಗೆ ಭಾರಿ ಬೇಜಾರಪ್ಪ ಸುಂದರಣ್ಣ ಬೇಜಾರಪ್ಪ. ಜೀವನ ಅನ್ಯಾಯ ಆಟ ಮುಗಿದು, ಆಟ ಮುಗಿದು ಮಾತಾ ಬಿದಾಡ್ದು. ಆಟ ಮುಗಿನ ಆಟ ಮುಗಿದು ಎಂಚಾಂಡು ಖುಷಿ ಆಂಡ ಮಾತಾಡೋದು. ನಮ್ಮ ಡಿ ಮನೋಹರ್ ಕುಮಾರ್ ಸರ್ ಈಗ ಎಂಜಾನ್ ಆಟ ಸಾರಿ ಪೊರ್ಲದ ಕಾರ್ಯಕ್ರಮ ಕೊರಿ ಅಂದೆ ಎಂಕ್ಲನ ಗೆಲ್ಲ ಎಂಕ್ಲನ ತಟ್ಟೊಂದುಳ್ಳು ಎಡ್ಡೆ ಪನ್ಪೇರು ಎಂಗ್ಲೊಂಜ ನೀರೆ ಇಂದಟುಲ್ಲ ಅವು ಒಂಜಿ ತೃಪ್ತಿಡುಲ್ಲ ಎಡ್ಡೆ ಆತನ ಪಂತೆರ್ ಒಂಜಿ ತೃಪ್ತಿಡುಲ್ಲ ಅರ್ನ ಇನಿ ಇರ್ನ ಇನಿ ಮಸಲ್ ಕ್ಯಾಚ್ ಆದಿತ್ತು ಅದೇ ರಂಗಸ್ಥಳಡ್ ದಾದಾ ಇನಿ ಎಂಜಿನ ಇನಿ ಮಸಲ್ ಗ್ಯಾಸ್ ಎಂಜಿನ ನೆಂಚಾದಿತ್ತು ಈ ಪನೋಡಿ ಏಪ ಏಜನ ಪೀಟರ್ ಜಪ್ಪನ ಆಕ್ಚುಲಿ ಈ ಮಸಲ್ ಕ್ಯಾಚ್ ಆದಿತ್ತು ನನ್ನ ಲಾಸ್ಟ್ ಮುಟ್ಟ ವೇಷ ಅಂದಿದ್ದಾರೆ ಆರು ಮತ್ತೆ ಪ್ಯಾಕಿಂಗ್ ಆವೊಂದುಂಡು ಮೊಲ್ತ ಎಂಗುಲು ಗಂಡು ಮುಟ್ಟ ಕಟ್ಟದು ಬಿದಾಡ್ನು ಇದು ಎಂಗ್ಲ ಗ್ರೀನ್ ರೂಮ್. ಸೊ ಫೈನಲಿ ಇನ್ನಿತ ಕಂಪ್ಲೀಟ್ ಬಾರ್ ಲೈಕ್ಡ್ ಪೋಂಡು. ಆಂಡ ದಾದಾ ಇನಿ ಅಮಸರ ಅಮಸರ ಆಂಡ್. ಆಕ್ಚುಲಿ ಐಡ್ ದುಮ್ಮು ಒಂಜಿ ವೇಷ ಇತ್ತುಂಡು ಐನ್ ತೊಯ್ಪಾರ ದಾದ ಪಂಡ ನಾನು ಅಮಸರ ಅಮಸರ ಆಂಡ್. ಐಕ ರಡ್ನೆ ಬೊಕ್ಕ ಮೂಜಿನ ವೇಷ ದೊಯ್ಪಾಯ ಚೂಚು. ಬೊಕ್ಕ ಆಟದ ಬಗ್ಗೆ ಪ್ರತಿಕ್ರಿಯೆ ಬಾರಿ ಎಡ್ಡೆ ಉಂಡು. ಇನಿ ಮುಲ್ತ ಮುಗಿತದ್ದು ಎಲ್ಲದ ಆಟದ ಪೋಪುನಿ. ಸೊ ಮತ್ತೆ ಬಾಯ್, ಗುಡ್ ನೈಟ್.